ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲರು ಇನಿ ಅನೊಂಜಿ ರೈಸ್ ಐಟಮ್ ಮಲ್ತೊಂದುಲ್ಲೆ ಪುದೀನ ಪಾರ್ದು ಪುದೀನ ರೈಸ್ ಪಂದ್ಲ ಪನ್ಪೆರ್ ಒಂದು ನಮಕ್ ಕಾಂಡದ ಚಾತೊಟ್ಟುಗ್ಲ ಲೈಕ್ ಆಪುಂಡು ಅತ್ತನ ಮಧ್ಯಾಹ್ನ ಟಿಫಿನ್ ಬಾಕ್ಸ್ ಪತಂ ಪೋಪಂಡ ಐಕ್ಲ ಪಾಡೊಂದ್ಕೊನುಂಡಿ ಸೊ ಮಸ್ತ್ ಸುಲಭ ಉಂಡು ಬಲೆ ತೂಕ ಎಂಚ ಮಲ್ಪುನ್ ಪಂದ್ ಇತ್ತೆ ಒಂಜಿ ಎಲ್ಯ ಮಿಕ್ಸಿ ಜಾರ್ಗ್ 3/4 ಕಪ್ ದಾತು ಪುದೀನ ಸೊಪ್ಪುದೆ ತೊಂದೆ ನಿಕ್ಲೆ ಫ್ಲೇವರ್ ಇಷ್ಟ ಪಂದಾಂಡ ಒಂಜಿ ಫುಲ್ ಕಪ್ ದಾತು ಗೆತ್ತೊನ್ನೆ ಅಂಚನೆ ಒಂಜಿ ಚೂರು ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪು ಜಾಸ್ತಿ ಪಾಡ್ರೆ ಇಜ್ಜಿ ಒಂಜಿ ಚೂರು ಯಾವುಂಡು ಅಂಚನೆ ಒಂಜಿ ಮೂಜಿ ಮಲ್ಲ ಬೆಳ್ಳುಳ್ಳಿ ಎಲ್ಲಿ ಆಂಡ ಒಂಜಿ ಐನ್ ಪಾಡೊನ್ಲೆ ಅಂಚನೆ ಒಂಜಿ ತುಂಡು ಶುಂಠಿಲ್ನ ಪಾಡೊಂದುಲ್ಲೆ ಇತ್ತೆನೆಕ್ಕು ಒಂಜಿ ಕಾಯಿ ಮುಂಚಿಗೆ ತೊಂದೆ ಕಾಯಿ ಮುಂಚಿ ಒಂಚೂರು ಖಾರ ಕಮ್ಮಿ ಇತ್ತಂಡ ಒಂಜಿ ರೆಡ್ ಪಾಡೊನ್ಲೆ ಇತ್ತೆನೆಕ್ಕು ಒಂಜಿ ಅರ್ಧ ಚಮಚದಾತು ಬಡ ಸೊಪ್ಪು ಪಾಡೊಂದುಲ್ಲೆ ಸೋಂಪು ಕಾಳು ಪನ್ಪೆರತೆ ಅವು ಅಂಚನೆ ಒಂಜಿ ಅರ್ಧ ಚಮಚದಾತು ನಮ್ಮ ಎಡ್ಡೆ ಮುಂಚಿ ಕಮ್ಮಿ ಬೋಡ್ಡ ಕಮ್ಮಿ ಪಾಡೊನ್ಲೆ ಇತನೆಕ್ ಕಡೆರ ತಕ್ಕ ಏತ್ ನೀರು ಬೋಡುತ್ತಲೆ ಆತು ಪಾಡೊಂದು ಒಂದೇನು ಸಣ್ಣ ಪೇಸ್ಟ್ ಮಲ್ತೊನುಡು ಇತ್ತ ಒಂಜಿ ಕುಕ್ಕರ್ಗ್ ಮಲ್ಲ ಚಮಚಡ್ 2 ಚಮಚದತ್ತಿ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಓಲಾಪುಡು ತಾರೆದನ್ನೆಲ್ಲ ಪಾಡುಲಿ ಇತನೆಕ್ ಒಂಚೂರು ಕಟ್ ಮಲ್ದಿನ ನೀರುಳ್ಳಿನ ಪಾಡೊನುಡು ನೀರುಳ್ಳಿದ ಒಂಜಿ ಚೂರು ಕಲರ್ ಚೇಂಜ್ ಆಪುನ ಮುಟ್ಟ ಫ್ರೈ ಮಲ್ತಂಡ ಯಾವುಂಡು ಇತ್ತೆನೆಕ್ ನಮ್ಮ ಕಡಿದಿನ ಮಸಾಲ ಉಂಡತೆ ಅವೆನ್ ಪಾಡೊಂದುಲ್ಲೆ ಇತ್ತ ಮಸಾಲೆದ ಒಂಜಿ ಚೂರು ಪಜ್ಜಿ ವಾಸನೆ ಪೋಪಿನ ಮುಟ್ಟ ಒಂದೇನು ನಮ್ಮ ಫ್ರೈ ಮಲ್ತನುಡು ಅಂಚನೆ ನೆಕ್ಕು ಒಂಜಿ 1/4 ಚಮಚದಾತು ಮಂಜಲ್ದ ಪುಡಿ ಅಂಚನೆ ಒಂಜಿ ಅರ್ಧ ಚಮಚದಾತು ಗರಂ ಮಸಾಲದ ಪುಡಿ ಎಲ್ಲೇ ಚಮಚಡ್ ಪಾಡೊಂದುಲ್ಲೆ ಇತ್ತೊಂಜಿ ಚೂರು ಫ್ರೈ ಮಲ್ತೊಂಗ ಒಂಚೂರು ಫ್ರೈ ಆಯ್ಬೊಕ್ಕ ನೆಕ್ ಒಂಜಿ ಲೋಟದಾತು ಸೋನಾ ಮಸೂರಿ ಅರಿ ಪಾಡೊಂದುಲ್ಲೆ ಓಲ ಆಪುಂಡು ಬಾಸ್ಮತಿಲ ಪಾಡೊನುಲಿ ಅರಿ ಪಾಡಿ ಬೊಕ್ಕ ನೆನರು ಸರಿಟ್ ಮಿಕ್ಸ್ ಮಲ್ತನುಡು ಇತ್ತೆ ನಮ್ಮ ಲೋಟೆಡ್ ಅರಿದೆ ತೊಂದ್ರೆ ಅವೇ ಲೋಟೆಡ್ ನೀರು ಪಾಡನೋಡು ಯಾನ್ ಮುಲ್ಪ ಒಂಜಿ ಲೋಟದಾತು ಅರಿದೆ ತೊಂದೆ ಐಕೋಸ್ಕರ ಒಂಜಿ ಲೋಟೆ ಫುಲ್ಲು ಬೊಕ್ಕ ಒಂಜಿ 3/4 ಲೋಟದಾತು ನೀರು ಪಾಡೊಂದುಲ್ಲೆ ಅಂಚನೆ ರುಚಿಗೆ ಏತು ಬೋಡುತ್ತುಲೆ ಆತು ಉಪ್ಪು ಪಾಡೋನುಡು ಅಂಚನೆ ಒಂಜಿ ಚಮಚದಾತು ಸಕ್ಕರೆ ಪಾಡೊಂದುಲ್ಲೆ ಸಕ್ಕರೆ ಪಾಡಿನ ಟೇಸ್ಟ್ ಲೈಕ್ ಆಪುಂಡು ಬೊಡ್ಡ ಪಾಡ್ಲೆ ಎಜಿನ ಮಲ್ಲೆಜ್ಜಿ ಅಂಚನೆ ಒಂಜಿ ಅರ್ಧ ಲಿಂಬೆ ಪುಳಿತ ರಸನ್ ಪಾಡೋನುಡು ಇದೆ ಲಾಸ್ಟ್ ಗೋರ నేను ಸರಿಟ್ ಮಿಕ್ಸ್ ಮಲ್ತೊನುಡು ಇತ್ತೆ ಕುಕ್ಕರ್ ಲಿಡ್ನ ಕ್ಲೋಸ್ ಮಲ್ತದೆ ಒಂಜಿ ಮೂಜಿ ವಿಜಿಲ್ ಬರ್ಪಿನ ಮುಟ್ಟ ಬೇಯ್ಪವುಡು ಅವೇ ನಿಗುಲು ಬಾಸ್ಮತಿ ರೈಸ್ ಯೂಸ್ ಮಲ್ಪುನ್ ಪಂಡ 2 ವಿಜಿಲ್ ಯಾವುಂಡು ಇತ್ತೆ ಮೂಜಿ ವಿಜಿಲ್ ಆಂಡ್ ಇತ್ತೆ ಲಾಸ್ಟ್ ಒಂದಿನ ಕೈಲ್ ಪಾಡ್ದು ಲಾಯ್ಕಡ್ ಮಿಕ್ಸ್ ಮಲ್ಪುಡು ಮಸಾಲೆ ಪೂರ ಸೈಡ್ ಒಂದು ದುಪ್ಪುಂಡು ಐಕೋಸ್ಕರ ಇತ್ತೆ ನಮ್ಮ ಬೆಚ್ಚ ಪುದೀನ ರೈಸ್ ರೆಡಿ ಆಂಡ್ ಅಂಚನೆ ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬೈ